ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ. ಇನಿ ನಮ ಬಚ್ಚಂಗಾಯ್ದ ಓಡುಡು ಒಂಜಿ ದೋಸೆ ಮಲ್ಪುಗ. ಇತ್ತೆ ಬಚ್ಚಂಗಾಯ್ದ ಸೀಸನ್, ಬಚ್ಚಂಗಾಯಿ ತಿಂದದು ಐತ ಓಡುನ್ ದಕ್ಕೊರ್ಚಿ. ಐಟ್ ವರ ಇಂಚ ದೋಸೆ ಮಲ್ಪಲೆ ಮಸ್ತ್ ಎಡ್ಡೆ ಆಪುಂಡು, ಆರೋಗ್ಯಕರವಾಯಿನ ದೋಸೆಲ. ನಿಕ್ಲು ನನ್ನಲ ಇನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜನ ಸಬ್ಸ್ಕ್ರೈಬ್ ಮಲ್ತು ಆಯಿನಾತ್ ಜನಕ್ ಶೇರ್ ಮಲ್ಪಲೆ. ಬಲೆ ನಮ ಬಚ್ಚಂಗಾಯ್ದ ಓಡುದ ದೋಸೆ ಇಂಚ ಮಲ್ಪುನ ತೂಕ. ಮುಲ್ಪ ತುಲೆ ಅನ್ ಬಚ್ಚಂಗಾಯ್ದ ಓಡುನು ದೆತ್ತಿ ಒಂದೆ ಐತ ಮಧ್ಯೆ ತುಲೆ ನಮ್ಮ ಪಿರೋದ ಚೋಲಿ ಪೂರ ದೆತ್ತದವಿನಿಂಚ ಮೂರ್ದು ದಿವೋಡು ಇಂಚ ತುಲೆ ಪಿರೋದ ಚೋಲಿ ದೆತ್ತದು. ಈತೆ ಮುಲ್ಪ ಯಾನ್ ಅರಿನ ಬುದುಲ್ರೆ ಪಾಡ್ದಿತ್ತೆ ಒಂಜಿ 5 ಗಂಟೆ ದುಂಬು ಒಂಜಿ ರಡ್ಡ್ ಲೋಟೆ ಅರಿ ದೆತ್ತೊಂದೆ ಅವಿನ ಶೋಕು ಲುಂಬುದು ಪತ್ತರ್ಪೆ ಒಂದೇನು ನಮ್ಮತೆ ಲುಂಬುದು ಪತ್ತೊಂದು ವರ್ಕ ಇತ್ತೆ ತುಲೆ ಒಂದು ಲುಂಬುದು ಪತ್ತತ್ತೆ. ಇತ್ತೆ ನಮ್ಮ ಕಡೆ ಹೋಗ ಫಸ್ಟ್ ಯಾನೊಂಜಿ ಮಿಕ್ಸಿ ಜಾರಿಗೆ 3 ದೀತಿನ ಬಚ್ಚಂಗಾಯ್ದ ಓಡುನು ಪಾಡೊಂದುಲ್ಲೆ ತುಲೆ. ಒಂದೇನು ಚೂರು ನೀರು ಪಾಡ್ದು ನಮ್ಮ ಸಣ್ಣ ಕಡೆ ಓಡು ಫಸ್ಟಿಗೆ ಒಟ್ಟಿಗೆ ಅರಿಲಾವಲ ಒಟ್ಟಿಗೆ ಪಂಡ ಸಣ್ಣ ಆಪುಜಿ ಐಕ್ ಫಸ್ಟ್ ಒಂದೇನೋರ ಇಂಚ ಕಡೆದು ಬತ್ತರಡು ಬೊಕ್ಕ ನಮ್ಮ ನೆಕ್ ಅರಿ ಒಂತೆಂತೆನೆ ಸೇರ್ಸೋದು ಸಣ್ಣ ಕಡೆಂಡ ಆಂಡ್ ಒಂತೆ ಅರಿ ಪಾಡ್ದು ನಮ್ಮ ಒಂತೆ ನೀರು ಪೂರ ಪಾಡ್ದು ನಮ್ಮ ಒಂದೇನು ಸಣ್ಣ ಕಡೆ ಓಡು. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಇಂಚ ದೋಸೆ. ನೆಕ್ ಒಂಜಿ ಚಟ್ನಿ ಇತ್ತಂಡ ಸೂಪರ್ ಆಪುಂಡು, ಒಂತೆ ಹದ ಖಾರ ಖಾರ ಚಟ್ನಿ ಇತ್ತಂಡ ಶೋಕ್ ಆಪುಂಡು. ತುಲೆ ಇತ್ತೆ ಕಡೆದು ಪತ್ತರ್ತೆ ಒಂದೇನಿತ್ತೆ ಒಂಜಿ ತೊಪ್ಪು ಪಾಡೊಂದುಲ್ಲೆ. ನೆಕ್ ಒಂತೆ ಉಪ್ಪು ಬೊಕ್ಕ ಒಂತೆ ಒಂಜಿ ರಡ್ಡೆರ್ದು 3 ಚಮಚದತ್ತು ಕಡಲೆ ಹಿಟ್ಟು ಅವೇನು ಪಾಡ್ದು ಒಂದೇನು ಶೋಕು ನಮ್ಮ ಬೆರವುಗ. ಕಡಲೆ ಹಿಟ್ಟು ಪಾಂಡ ಒಂದು ದೋಸೆ ಮಸ್ತ್ ಒಂಜಿ ಶೋಕು ಟೇಸ್ಟ್ ಎಡ್ಡೆ ಕೊರ್ಪುಂಡು ಬೊಕ್ಕ ಕ್ರಿಸ್ಪಿ ಆದ ಸಾಫ್ಟ್ ಆದ ಬರ್ಪುಂಡು ತುಲೆ. ಇತ್ತೆ ಒಂದು ತುಲೆ ಇಂಚ ಉಂಡು ಹಿಟ್ಟು ಒಂದೇನೈತೆ ನಮ್ಮ ಮಿಕ್ಸ್ ಮಲ್ತದು ಮುಚ್ಚಳ ಮುಚ್ಚಿದು ಒಂಜಿ ಅರ್ಧ ಗಂಟೆ ಬುಡೋಡು. ಒಂದೇನು ಅರ್ಧ ಗಂಟೆ ಸೈಡ್ಗೆ ದೀಕ ಕಡಲೆ ಹಿಟ್ಟು ಪಂಡ ದೋಸೆದ ಪರಿಮಳಲ ಶೋಕು ಬರ್ಪುಂಡು. ಅರ್ಧ ಗಂಟೆ ಆಕಿನ ತುಲೆ ಆ ಮುಲ್ಪ ನೆಯ್ಲ ದೆತ್ತೊಂದೆ ಐಕ ಮೇಲ್ಗ ನಿಗ್ಲು ಎಣ್ಣೆಲ ಪಾಡೊಲಿ ಮುಲ್ಪ ನೆಯ್ ದೆತ್ತೊಂದೆ. ಬೊಕ್ಕ ಹಿಟ್ಟು ತುಲೆ ನಮಕ್ ದಪ್ಪ ಬೊರ್ಚಿ ಈತ ತೆಳ್ಪು ಬೋಡು, ಮಸ್ತ್ ದಪ್ಪ ಹಿಟ್ಟು ಮಲ್ತಂಡ ದೋಸೆ ಆತು ಶೋಕು ಬರ್ಪುಜಿ. ತುಲೆ ಚೂರಿತೆ ಒಂಜಿ ತವಕ ಚೂರು ನೀರು ಪಾಡ್ದು ನಮ್ಮ ಒಚ್ಚಿದು ಐಕಿತೆ ನಮ್ಮ ದೋಸೆನ ಮೈಪುಗ. ದೋಸೆ ಮೈಪುನಗ ತುಲೆ ಒಂದು ತೆಲ್ಪುಂಡು ಬಂದ ಮುಂದೆ ನಮ್ಮ ಚೂರು ರೌಂಡ್ ಬುಡ್ಪಂಡಾಂಡ್ ತುಲೆ ಏತು ಸೋಕಿತೆ ಕಣ್ಣ ಕಣ್ಣ ಬರಿಯರೆ ಸ್ಟಾರ್ಟ್ ಆಂಡ್ ತುಲೆ. ಅಂಚನೆ ಮೆದುವಾದ ದೋಸೆ ಮಸ್ತ್ ಶೋಕಾದ ಬರ್ಪುಂಡು. ಮುಚ್ಚಲ ಮುಚ್ಚಿದ್ದು ನಮ್ಮ ಬೇಪೋಡು. ಇದು ಮೇಲಕ್ಕೆ ಚೂರಿ ಅಂತೆ ನೆಯ್ ಪಾಡ್ಯ ನಿಕ್ಲು ಪಡೋಣ ಎಣ್ಣೆಲ ಪಾಡೊಲಿ. ಒಂದೇನಿತೆ ನಮ್ಮ ರಡ್ಡ್ ಸೈಡ್ಲ ಕಾಯವಡು ಒಂದೆಂತ ಮಕ್ತು ಪಾಡ್ದು ಕಾಯ್ಪುಗ. ಇಂಚನೆ ಪೂರಾ ದೋಸೆ ಎಲ್ಲ ನಮ್ಮ ಕಾಯ್ತದು ದೀವೊಂಡ ಆಂಡ್. ಮಸ್ತ್ ಸುಲಭ ಫ್ರೆಂಡ್ಸ್, ಬಾರಿದಾಲ ನಮ್ಮ ಬಚ್ಚಂಗಾಯ್ದ ಓಡು ಒಂಜಿ ಇತ್ತಂಡ ಆಂಡ್ ಬೊಕ್ಕ ಅರಿ ಅವೇ ಏತ್ ಸೋಕು ಬೈದೊಂದು ತುಲೆ ಕಲರ್ಲ ತುಲೆ ಐತ ದೋಸೆದ. ಅಂಚನಿತೆ ನನ್ನೊಂಜಿ ದೋಸೆ ಎಲ್ಲ ಮೈತು ತೋಜ್ಪೊಂದುಲ್ಲೆ. ಒಂಜಿ ರಡ್ಡ್ ಚೌಂಟದಾತ್ ಬಂದ ಪಾಡ್ದು ನಮ್ಮ ಅವೇನು ಇಂಚ ತಿರ್ಗಂಡಾಂಡ ದೋಸೆದ ತುಲೆ ಏತ್ ಶೋಕು ಕಣ್ಣ ಕಣ್ಣ ಬರೋನುಂಡು ದೋಸೆ. ಮುಚ್ಚಳ ಮುಚ್ಚಿದ ಬೇಯ್ಪಂಡ ನಮ್ಮ ಬಚ್ಚಂಗಾಯ್ದ ಓಡ್ದ ದೋಸೆ ರೆಡಿ ಆಂಡ್. ಏರೆಗ್ಲ ತಿನ್ನೊಲಿ ಮಸ್ತ್ ಎಡ್ಡೆ ರೆಸಿಪಿ, ಆರೋಗ್ಯಗ್ಲ ಎಡ್ಡೆ. ದಿಢೀರಾದ ಒಂಜಿ ಕಾಂಡೆಗ್ ಬೊಲ್ಪುಗ್ ನಮ್ಮ ತಿಂಡಿಗೆ ಆಪುಂಡು ಚಾಗ್. ಇಂಚನೆ ಮಕ್ತು ಪಾಡ್ದು ರಡ್ಡ್ ಸೈಡ್ಲ ನಮ್ಮ ಕಾಯ್ತಂಡ ನಮ್ಮ ಬಚ್ಚಂಗಾಯ್ದ ದೋಸೆ ಓಡುದ ದೋಸೆ ರೆಡಿ ಆಂಡ್ ತುಲೆ. ಏತು ಸೋಕಾದು ಬೈದನು ತೆಲ್ಪಾದು ತುಲೆ ಮುಟ್ಟು ನನಗೆ ಗೊತ್ತಾಪುಂಡು ಮಸ್ತ್ ತೆಲ್ಪಾದು ಬೈದನು ದೋಸೆ. ಅಂಚನೆ ಟೇಸ್ಟ್ ಎಲ್ಲ ಸೂಪರ್ ಆಪುಂಡು. ನೆಕ್ ಒಂಜಿ ಚಟ್ನಿ ಇತ್ತಂಡ ಮಸ್ತ್ ಒಂಜಿ ಖುಷಿ ಆಪುಂಡು ತಿನಿಯರೆ. ಬೆಚ್ಚ ಬೆಚ್ಚ ದೋಸೆ ಇಂಚ ತಿನಿಯರೆ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲು ಖಂಡಿತವರ ಇಂಚ ಟ್ರೈ ಮಲ್ಪ್ಲೆ ಬೊಕ್ಕ ನಿಕ್ಲ ಅಭಿಪ್ರಾಯ ನಿಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ನಮ್ಮ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪ್ಲೆ, ಆಯಿನಾತ್ ಜನಕ್ ಶೇರ್ ಮಲ್ಪರೆ ಮರಪೊಡ್ಚಿ. ನಮ್ಮ ತುಳು ಚಾನಲ್ಗೆ ನಿಕ್ಲ ಸಪೋರ್ಟ್ ಇಪ್ಪಡು. ಪೂರಕ್ಲೆಗ್ಲ ಮಸ್ತ್ ಧನ್ಯವಾದ.